ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲರು ಮಾತಿರ್ಲ ಯಾನಂತೂ ಮಸ್ತ್ ಹುಷಾರಲ್ಲೇ ಇತ್ತೆ ಗಂಟೆ ಬತ್ತದು ಆಜರೆ ಆಜು ಮುಕ್ಕಲ ಒಂದು ಬತ್ತು 6:35 ಆಂಡು ಇತ್ತೆ ಲಕ್ಕಿ ನಾತೆ ಚಳಿ ಚಳಿ ಪುಂಡೆ ಚಳಿ ಇನಿ ಏನ ಬರ್ಡೇ ತಾಂಚ ಇನಿ ಬೊಲ್ಪ ಲಕ್ಕಿರ್ದೆ ವೀಡಿಯೋ ಮಲ್ಪಂದ ಆಂಡು ಚಾ ಮಲ್ತೊಂದುಲ್ಲೆ ಇತ್ತೆ ಬ್ರಷ್ ಮಲ್ತಿದ್ದು ಮಿಗಿದು ಬೊಕ್ಕ ಡ್ರೆಸ್ ಪೂರ ಅಲ್ದರಂಡು ಆಯ್ತು ಬೊಕ್ಕ ದೇವಸ್ಥಾನ ಪೋಡಂದು ಕೆಲ ಇನ್ನೊಂದುಲ್ಲ ದೇವಸ್ಥಾನ ಪೂರ ಪೋದು ಬರ್ತದೆ ಬೊಕ್ಕ ತಿಕ್ವೆ ಬಾಯ್. ಬೊಲ್ಪುಗು ದೇವಸ್ಥಾನ ಪೋರ ಎತ್ತಂಡು ಅಂಚ ಬೇಗ ಬೇಗ ಬೇಲೆ ಸ್ಟಾರ್ಟ್ ಮಲ್ತೆ ಫಸ್ಟಿಗೆ ಬೆಂದೇರ್ಗು ಪೂರ ನೀರು ಕೂಟ್ರ ರೆಡಿ ಮಲ್ತೊಂದಿತ್ತೆ. ಆಯ್ತು ಬೊಕ್ಕ ನೀರು ಪೂರ ಕೂಟುದು ಬೆಂದರ್ ಸೂಪ್ ಆಡಿ ಕುಂಟು ಪೂರ ಅರ್ಧ ದಾಂಡು ಆಯ್ತು ಬೊಕ್ಕ ಮೂಲು ಕುಂಟು ಪೂರ ಆಚೆ ಇಡ್ದು ಪುರಾಂಡು ನೆಕ್ಸ್ಟ್ ಚಪ್ಪಲ್ ಪೂರ ದೆಕ್ಕರೆತ್ತಣೆ ಅಂಚ ಪೂರ ಮೂಲು ಚಪ್ಪಲ್ ಪೂರ ದೆಕ್ಕೊಂಡಿತ್ತೆ. ಸುಮಾರು ಸಮಯ ಆದಿತ್ತಂಡು ಚಪ್ಪಲ್ ತೆಕ್ಕಂದೆ ಸುಮಾರು ಸಮಯ ಪಂಡ 1-2 ವಾರ ಆದಿತ್ತಂಡು ಅಂಚ ಪಂಡ ದೂರಲು ಪೋರೆತ್ತಜೆ ಅಂಚ ಇನಿ ದೇವಸ್ಥಾನ ಪೋರೆತ್ತಣೆ ಅಂಚ ಇನಿ ದೆಕ್ಕೊಂಡಿತ್ತೆ ಪೂರ ಪುರಾನೆ ಚಪ್ಪಲ್ ಪೂರ ದೆಕ್ಕದಾಂಡು ಪೂರ ಮೂಲು ದೀಯೆ ಚಪ್ಪಲ್ ಸ್ಟ್ಯಾಂಡಡು ದೇವಸ್ಥಾನ ಪೋರೆತ್ತನತ ಅಂಚ ಮೂಲೆಯನ್ನು ಪೂರ ರೆಡಿ ಆದ್ ಕುಲ್ದಿತ್ತೆ. ಡ್ರೆಸ್ ಪಾಡ್ದಿತ್ತಿಜಿ ಲೇಟ್ ಪಾಡ್ನಿ ನನ್ನ ಹಸ್ಬೆಂಡ್ ಬನ್ನ ಲೇಟ್ ಆದಿತ್ತು ಅಂಚಾರೆಗ್ ವೇಟ್ ಮಲ್ತೊಂದಿತ್ತೆ. ಹಾಯ್ ಗಾಯ್ಸ್, ಪಿದರ್ದು ಕ್ಲೋನ್ ನನ್ನ ಹಸ್ಬೆಂಡ್ ಎಲ್ಲ ಬೈದಿಜೇರ್ ಅರೆಗೆ ವೆಯ್ಟ್ ಮಲ್ಪುನು ನನ್ನ ಬರೋಡಾರು ಇತ್ತ ಗಂಟೆ ಮೂಲೆ 11 ಆಂಡ್ ಓ ದೇವ ದಾಲ ಪಾಡ್ದಿಚ್ಚಿ ಲಿಪ್ಟಿಕ್ ಬೊಕ ಐಲೈನರ್ ಮಾತ್ರ ಮೋಲ್ತುಲಿ ಪ್ಯಾಂಪರ್ಸ್ ಪಾಡ್ದು ರೆಡಿ ಆತೋಲ್. ದೇವಸ್ಥಾನ ಪೋಡು ಅಂಚ ಪಿದರ್ದ್ಕೊಳ್ದು ಎನ್ನ ಹೇರ್ ಸ್ಟೈಲಿಂಗ್ ಕಟ್ಟರ್ ಗೊತ್ತಿಜಿ ಅಂಡೆಲ್ಲ ಹೂವ ಒಂಜಿ ಕ್ಲಿಪ್ ಪಾಡ್ದು ಕಟ್ಟೋದೆ ದಾದಾತ್ ನಂದು ಗೊತ್ತಿಜಿ ಸ್ಟಿಕ್ಕರ್ ಪೂರ ನನದೆ ಓಡು ಬೊಕ್ಕದಾದ ಪಂಡ ಚಾ ಪರಿಯ ಖಾಲಿ ತಿಂಡಿ ದಾಲ ಮಲ್ದಿತ್ತು ಜಾಂಡೆ ಬೊಕ್ಕ ಇತ್ತೆ ದೇವಸ್ಥಾನ ಪೋಡು ಕುಂಟಾಡ್ದದು ಆಂಡು ಬೆಂದೂರು ಸೂಪ್ ಆಡ್ದು ಮೀದು ಕುಂಟಾಡ್ದದು ಚಪ್ಪಲ್ ಪೂರ ದೆಕ್ಕದು ಪಿದಾಣಿ ಹೇರ್ ಸ್ಟೈಲ್ ಇಂಚ ಕಟ್ಟಿದೆ ನಾನು ತೂಗೋಡಿ ಇಂಚ ಕಟ್ಟೋಡ ಬೊಕ್ಕ ತಿಕ್ವೆ ಬಾಯ್. ಇನಿ ದಾದ ಗೊತ್ತಾ ಇನಿ ಏನ ಬರ್ಡೇದ ದಿನನೇ ಇನಿ ಎಂಕ್ಲ ಮೀಯಾರ್ದ ಕಮ್ಲ ಅಂಚ ನೆಕ್ಸ್ಟ್ ಮೀಯರ್ ಕಮ್ಲ ಪೋಡಂದುಂಡು ಬೈಯಾಡು ದಾದ ಪುಂತೋಡು ಏನು ಹಸ್ಬೆಂಡ್ ನಿದ್ರೆ ಇಜ್ಜಿಗೆ ಅರ್ಪಂಡ ಪೋಡು.
ಆಪನು ಅಲ್ಪಾರ್ದು ಬರ್ತೀನಿ. ಹೋಗುವ. ಪೋಯೆ ಟಾಟಾ. ಗೈಸ್ ಇತ್ತೆಂಕಲು ದೇವಸ್ಥಾನ ಬೀದಾಡಿಯ ನೋಡ್ಬಿಟ್ಟೆಲ್ಲ. ಬಾಬು ಮುಳ್ತಲೆ ಈ ಬ್ಲ್ಯಾಕ್ ಬ್ಲ್ಯಾಕ್ ಎಂಕುಲು ಇನ್ನಿ ಕಾರ್ಲಡಿಪ್ಪುನ ಮಾರಿಯಮ್ಮ ಟೆಂಪಲ್ಗೆ ಪೋಯ. ಈಗಲು ಪೋನಗನೆ ಲೇಟ್ ಆದಿತ್ತಂಡು ದೇವಸ್ಥಾನ ಬಂದ್ ಮಲ್ದಿತ್ತೆರ್. ಬೊಕ್ಕ ಅವ್ಲೆ ಪೂ ಪೂರ ದೀವರ ಪಂಡೇರ್ ಎದುರುಡು. ಬೊಕ್ಕ ಎಂಕುಲು ಅವಲೆ ದೀದ್ ಬತ್ತ ಕೈ ಮುಗಿದು. ಮಧ್ಯಾಹ್ನ ಚಂದ ಕೆಲವು ಅವಳು ಓಪನ್ ಇಪ್ಪುಣದ ಎಂಕುಲು ಅಲ್ಲಿ ತೆರೆದು ಸೀದಾ ಎಂಕುಲು ತಾಲೂಕು ಆಫೀಸ್ ದಲ್ಪ ಇಪ್ಪುನ ಶೀಶಾ ಹೋಟೆಲ್ಗೆ ಪೋಯ ಬರ್ಡೇ ಪಾರ್ಟಿ ಮಲ್ಪರಂದು. ಬಾಬು ದಾದಾ ಶೀಶಾ ಪಯನೆ ಅವಳು ಇಂಕ ಅತಿ ಇಷ್ಟ ಆಪುಜಿ ಫುಡ್ ಪುರ. ಇಂಕಲ್ ತಂದೂರಿ ರೊಟ್ಟಿ ಮಾತ್ರ ಇಷ್ಟ ಆಪುಂಡು. ರೊಟ್ಟಿ ಐಟಮ್ ಮಾತ್ರ ಇಷ್ಟ ಆಪುಂಡು. ಬೊಕ್ಕ ರೊಟ್ಟಿ ಫ್ರೈಡ್ ರೈಸ್ ಬೊಕ್ಕ ಕೋಳು ಐಸ್ ಕ್ರೀಮ್ ಪೂರ ಗೆತೋಂಡು. ಅಲೆಂತುಲ್ಲ ಪಾಪ ಆತು ಅಲ್ಲಿ ದೆಪ್ಪನಾಗ ಅಲೆಗೆ ಅಂದಿನೋದಿಲ್ಲ ಐರ್ಪಕ್ಕೆ ಎಂಕಲ್ ಇಲ್ಲ ಕೇಕ್ ಪತ್ತೊಂಡ್ರ ಅಂದ ಕೇಕ್ ಚಾಯ್ಸ್ ಮಲ್ಪರ ಪೋಯ. ಇಲ್ಲಾಡೆ ನಾನ್ ವೆಜ್ ಮಲ್ಪರ ಎತ್ತಜ ಅಂಚೆ ಕೇಕ್ ಕಂಡು ಮಲ್ಪ ಕಂದಿನ್ಯ ಅಂಚೆ ಎಂಕಲ್ ಕೇಕ್ ಕೆತ್ತೊಂಡ್ರಂದು ಇಡೆ ಬತ್ತ. ಎಂಕಲ್ ಇಲ್ಲ ಬನ್ನಾಗ ರಡ್ಡರ ಆದಿತ್ತಂಡು ಎಂಕಲ್ನ ಉನೇಸ್ ಪೂರ ಒಲೆ ಆಂಡೆ ಮುಕ್ಕದಾಲ ತಿಂಡಿ ಜೈಲ್ಲಡು.
ಬರ್ಡೇ ಬಾಳೆ ಅದೇ ಬಕ್ಕ ಕೊರ್ಲೆ ಅಕ್ಕಿ ಉಂಡ ಯಾಕೆ ಕೊಡ್ಬೇಕು ಅಮ್ಮ ಕೇಕ್ ಕಟ್ ಮಲ್ತಿ ಬೊಕ್ಕ ಎಂಕಲ್ನ ಕಮಲ ಪೋಯ ಎನ್ನ ಬರ್ಡೇ ವಿಶ್ ಮಲ್ತಿನಕ್ಲೆಗ್ ಥ್ಯಾಂಕ್ ಯು ಸೋ ಮಚ್. ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುನ ಮದಪುಜಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ.